ಈ ಕಾಡನಾಟ್ಯ ಒಂದು ಮಸ್ತ್ ಪ್ರಾಚೀನವಾಯಿನ ಒಂಜಿ ಪದ್ಧತಿ ನಮ್ಮ ಸಾಮಾನ್ಯ ಉಡುಪಿಡ್ದು ಅಂಚಿ ಕುಂದಾಪುರದ ಇಡೀ ಕುಂದಾಪುರ ಬೈಂದೂರು ಮುಟಲ ಮಸ್ತ್ ಇನಿ ಪ್ರಸಿದ್ಧವಾದ ನಂಗೆ ತೋಜುಂಡು ಇಂಚಿಡ್ದ ಉಂಡು ಅವೊಂಚೂರು ಮರೆ ಆತಂಡ ಕೊಂಚ ಎರಡು ಮೂಜಿ ಕಾರಣ ಉಂಡು ಸಾಮಾನ್ಯವಾದ ಒಂದು ನಮ್ಮ ತುಳುನಾಡು ಪಂಪಿನಂಚಿತ್ನ ಮಸ್ತ್ ಪ್ರಾಚೀನವಾಯಿನ ಭೂಮಿ ನೆತ್ತ ಇತಿಹಾಸನ ಅಧ್ಯಯನ ಮಲ್ತನಗಲ್ ಪಣಪೇರು ನೆಟೆ ಮಸ್ತ್ ಪ್ರಾಚೀನ ಕಾಲೋಡು ನಾಗಾರಾಧನೆ ಮಲ್ತೊಂದಿತ್ತೇರು ಮುಲ್ತ ಮೂಲ ನಿವಾಸುಲು ಮಲ್ತೊಂದಿತ್ತೇರು ಬಂದು ಇನಿಕ್ಲ ಅಗಲವೇನು ಮಲ್ತೊಂದುಲ್ಲೇರು ಅಗಲನೇ ಒಂಜಿ ಈತ ಬನಕುಲುಲ್ಲ ಐಟೆ ಅಗಲೇ ಆರಾಧನೆ ಮಲ್ಪೇರು ಐಕೆ ಕಾಡ್ಡಿ ಎಂದು ಸಾಮಾನ್ಯವಾದ ಲೆಪ್ಪುನು ಕಂಬೆರ್ಲು ಪಂಪಿನಂಚಿತ್ನ ಶಬ್ದ ತುಳುಟು ಎಂಚಿನ ಉಂಡು ಅವು ಕಾಡ್ಯನೇ ಸಂಕೇತ ಮಲ್ಪನಂಚಿತ್ನ ಕುಂದಾಪುರದ ದಂಚಿ ಸಾಮಾನ್ಯ ಪೆರಡೂರುದ್ಲ ಕಾರ್ಕಳದ ಕೆಲವು ಭಾಗ ಪೆರಡೂರುದ್ ಬೊಕ್ಕ ಅಂಚಿ ಕುಂದಾಪುರ ಹೆಬ್ರಿ ಈ ಪ್ರದೇಶಡು ಕಾಡ್ಯನ ಬನ ಅಂದ ವೇದೆ ಉಂಡು ಮಾಮೂಲು ನಮ್ಮ ಇಪ್ಪು ತೋಜುಲಕ್ಕ ನಾಗನ ಬನ ಅತ್ತವು ಕಾಡ್ಯನ ಬನ ಅಂದ ಲೆಪ್ಪೇರು ಕಾಡ್ಯ ಬಂಡ ಸಾಮಾನ್ಯವಾದ ಕಾಳಿಂಗ ಸರ್ಪೆ ಎಂದು ಅರ್ಥ ಕಾಳಿಂಗನ ಸ್ವರೂಪ ಕೂಡ ಆರಾಧನೆ ಮಲ್ಪನು ಐಟ ನಾಗನ ಕಲ್ಲು ಕೆಲವು ಬಾರಿ ಇಪ್ಪುಂಡು ಕಂಬ ಇಪ್ಪುಂಡು ಒಂಜಿ ಮಸ್ತ್ ಪ್ರಾಚೀನವಾಯಿನ ಒಂಜಿ ಕಂಬ ಇಪ್ಪುಂಡು ಮುಂಡಿಗೆ ದಲಕ್ಕ ಒಂಜಿ ಕಂಬ ಕಲ್ಲದ ಕಂಬಲ ಇಪ್ಪುಂಡು ಕೆಲಸ ಮರದ ಕಂಬಲ ಇಪ್ಪುಂಡು ಅಂಚಿತ್ನ ಉಂಡು ಐಟ್ ಸರ್ಪನ ಹೆಡೆ ಒಂಜಿ ಚಿತ್ರ ಇಪ್ಪುಂಡು ಆಯ್ಡು ಬೊಕ್ಕ ಒಂಜಿ ಮಡಿಕೆಡಿ ನಾಗನ ಚಿತ್ರ ಮಲ್ತದು ಅವೇನು ಆರಾಧನದ ವ್ಯವಸ್ಥೆ ಮಜ್ಜಿ ಬಾಡಿರವು ಗೊತ್ತಿದ್ದಿ ಆಗಲ್ಲ ಒಂಜಿ ವ್ಯವಸ್ಥೆವು ಮಸ್ತ್ ಪ್ರಾಚೀನವಾಯಿನ ವ್ಯವಸ್ಥೆ ಅವೇನೇ ಪ್ರತ್ಯೇಕವಾದ ಒಂಜಿ ನಂಗೆ ವಿಚಾರ ಮಲ್ಪನಂಚಿತ್ನ ಅದು ವಿಷಯ ಐಟ್ ಉಂಡು ಐಟ ಬಗ್ಗೆ ಮಸ್ತ್ ಸಂಶೋಧನೆ ಆತಂಡಿ ಐಕ ಅವೇ ಮಾರ್ಗೋಡು ಅಗಲವೇನು ಶ್ರದ್ಧಾಭಕ್ತಿ ಆರಾಧನೆ ಮಲ್ಪೇರು ಐಟ ರಡ್ಡು ವ್ಯವಸ್ಥೆ ಉಂಡು ನಾಗನ ಕಲ್ಲು ಇಪ್ಪಂದೇ ಇತ್ತಿನ ಕಾಡ್ಯನ ಬಲ ಕುಲ್ಲ ಖಾಲಿ ಕಂಬ ಆಡ್ ಬೊಕ್ಕ ಈ ಕರೋಟು ನಾಗನ ಚಿತ್ರ ಇತ್ತಿನಂಚಿತ್ನ ಅವೇನೇ ಆರಾಧನೆ ಮಲ್ಪನಂಚಿತ್ನ ಕಾಡ್ಯನ ಬಲ ಕುಲ್ಲ ನಾಗನ ಕಲ್ಲು ಇತ್ತದು ಇಪ್ಪುನಂಚಿತ್ನ ಬಲ ಕುಲ್ಲ ಐಕ್ ತನು ಅಗಲೇ ಮೈಪೇರು ಅಗಲೇ ಆಂಡ ವರ್ಷ ಇಡೀ ಕೈಟ ಆರಾಧನೆ ಆಪುಚಿ ಐಟು ಓವಾಂಡ ಒಂಜಿ ದಿನ ಮಾತ್ರ ಅಗಲ್ ನಿಶ್ಚಯ ಮಲ್ತಿನ ಒಂಜಿ ದಿನ ಸಾಮಾನ್ಯವಾದ ಯುಗಾದಿದ ದಿನದಾನಿ ಅಗಲ ಆರಾಧನೆ ಮಲ್ಪೇರು ಅವುಂಡು ಆಯ್ಡು ಬೊಕ್ಕ ಐಕಾಪಿನ ಆರಾಧನೆ ಕಾಡ್ಯನಾಟ ಅಂದು ಅಗಲು ನಮ್ಮ ನಾಗಮಂಡಲ ಇಂಚ ತೂಪನ ನೆತ್ತವೇ ಕುಡಂಜಿ ಸ್ವರೂಪದಲಕ ಮಂಡಲ ಬರೆದು ಐಕ್ ಡಕ್ಕೆನ ಬಾರಿಸ ಒಂದು ಅಗಲು ಪದ್ಯ ಬಣ್ಣದು ಐಕ್ ಬೋರ್ಡ್ ಆಪಿನ ಆ ಪದ್ಯರುಲ್ಲ ಕಾಡ್ಯನಾಟದ ಪದ್ಯರುಲ್ಲ ಆ ಪದ್ಯನ ಪಣೊಂದು ನಾಗನು ಅಗಲು ತೃಪ್ತಿ ಪಡಿಸುವ ವ್ಯವಸ್ಥೆ ಉಂಡು ಐಕ್ ದರ್ಶನಲ ಆ ಜನಾಂಗದಗಲೇ ಉಂತುದು ಆ ಕೆಲಸ ಮಲ್ಪೇರು ಅಗಲೇ ಪೂರ ಒಟ್ಟು ಸೇರಿದು ಆ ಕೆಲಸ ನಾಗಮಂಡಲದ ಸ್ವರೂಪಡೆ ಇಪ್ಪುನಂಚಿತ್ನ ಟೈಪ್ ವಿಧಾನನೇ ಬೇತೆ ನಮ್ಮ ಸಾಮಾನ್ಯ ಕೋಲದ ನೆಟ್ಟು ಬರ್ಕೊಂಡವು ಹಾಗಲ್ಲ ಡೆಕ್ಕೆಲ ಮೊಗಲ ಡೆಕ್ಕೆ ವ್ಯವಸ್ಥೆ ಉಂಡು ಸರ್ಪ ಕೋಲ ಅಂದ ಸರ್ಪಕೋಲ ಅಂದ್ಲಾಪುಂಡು ಸರ್ಪಕೋಲದ ವ್ಯವಸ್ಥೆ ಅವು ಇಂಚಿಡಿ ಇಪ್ಪುನಂಚಿತ್ನ ಸಾಮಾನ್ಯ ನಮ್ಮ ತೆನಕಾಯಡಿ ಇಪ್ಪುನಂಚಿತ್ನ ಬಡಕಾಯಡಿ ಕಾಡ್ಯನಾಟ ಅಂದ ಅಂಡ ತೆನಕಾಯಡಿ ಸರ್ಪಕೋಲ ಉಂಡು ಸಾಮಾನ್ಯ ಸುಳ್ಯ ಪುತ್ತೂರದ ಬದಿಟ್ಟು ಶಂಕಪಾಲೆ ಪಂಪಿನಂಚಿತ್ನ ನಾಗನ ಒಂಜಿ ಪ್ರಭೇದ ಮಲ್ಲ ಜಿಡೆ ಎತ್ತಿನ ತಡಪದಾತ್ ಅಗೆಲ ಎತ್ತಿನ ಜಿಡೆ ಎತ್ತಿನ ನಾಗೆ ಎಂದು ಬಳಕೆ ಪಂಪೇರು ಅಂಚಿತ್ನ ಶಂಕಪಾಲಗೆ ಸರ್ಪಕೋಲ ಅಂದ ಮಲ್ಪೇರು ಅವು ಪಾಳೆಡಿ ಸರ್ಪನ ಹೆಡೆ ಮಲ್ತದ ಅವೇನು ಕಟ್ಟದು ಅವು ಪರತೊಂದು ಬೋಪಿಲಕ್ಕ ಅಂಚಿತ್ನ ವ್ಯವಸ್ಥೆ ಉಂಡು ನಮಚೂರು ನನ ತೆಂಕಾಯಿ ಬೋಯ ಅಂದ ಅಂಡ ಸರ್ಪನ್ ತುಳ್ಳಲು ಸರ್ಪಂ ಕಳಿ ಪಂಪಿನ ಚಿತ್ನ ಆರಾಧನೆ ಮಲಯಾಳ ಕೇರಳ ಮಲಯಾಳ ಪ್ರದೇಶಗಳು ಐಟು ಅಂಚನೆ ಐಟ ಅವೈದಿಕವಾಯಿನ ಆರಾಧನೆ ಅಗಲ ಆ ರೀತಿಯೇ ಅವೇನು ಆರಾಧನೆ ಮಾಡ್ತೀವಿ ಇತ್ತೆ ಸರ್ಪ ಪಣ ಅಂದ್ ಕಡೆ ಪಂಡಿರರ್ ಸಾಮುಗೀರ್ನ ಇರ್ನ ಅನುಭವ ಆ ಪಣ ನಿಖಿಲ್ನ ಕುಟುಂಬದ ಎಂಕಳಿಗಾದ ನಾಯರ್ ಪಂಡ್ಲಕ್ಕ ಈ ವೈದಿಕ ಪರಂಪರೆಡೆ ಬತ್ತಿನ ಪಂಪಣೈಕ ಒಂಜಿ ಎಂಕಳ ಸಾಕ್ಷಿ ಇದು ಉಡುಪಿ ಕೃಷ್ಣ ಮಠ ಪಂಪಿನ ಸಂಪೂರ್ಣ ವೈದಿಕವಾದ ವಿಶೇಷ ಒಂದು ಆಚಾರ ವಿಚಾರ ಬತ್ತಿನ ಸಂಸ್ಕೃತಿ ಮಧ್ವಾಚಾರ್ಯ ಹಿಡಿದು ವೈದಿಕ ಪರಂಪರೆನೇ ವಿಶೇಷ ಅಭಿವೃದ್ಧಿ ಕೊಣತಿನಾರಂದು ಅಡೆಮುಟ್ಟ ಆತೈತ ಪರಂಪರೆ ಇತ್ತು ಐದು ಬೊಕ್ಕ ಆರೈಕೆ ಬೋಡ ರೂಪುರೇಷ ಕೊರಿಯರು ಒಂದು 2-3 ವರ್ಷ ಒಂದು ರೂಪುರೇಷೆ ಮಾತ ಕೊರಿಯರಿಂದ ಅಡೆಮುಟ್ಟ ಜನಗಳಿಗೆ ಸರಿಯಾದ ಒಂದು ಮಾರ್ಗದರ್ಶನ ಕೊರ್ಪಣಗಳು ಇತ್ತಿಜೇರು ಅಂಚ ಅಂಚಿಡ್ದು ಶಂಕರಾಚಾರ ಬತ್ತೀರಿ ಇಂಚಿನ ಮಧ್ವಾಚಾರ ಬತ್ತೀರಿ ಅಂಚ ಈ ಶಿವಳ್ಳಿನಕ್ಕೆ ಸಂಬಂಧಪಟ್ಟ ಮಧ್ವಾಚಾರ ಬರ್ತದೆ ಆ ಪರಂಪರೆನಿ ನಂಗೆ ಕೊಂಚ ಸಾಧಿ ಕೊರಿಯರಿಂದ ಅಡ್ಬೇಕು ಅವನಿ ಸಂಪೂರ್ಣ ರೀತಿ ಜನಕಳೆ ಬೋಡಾಲ ಕೊಂಚ ಅರ್ಥಾಪಿಲಕ ಅಥವಾ ಐಕ್ ಬೋಡ ಪರಂಪರೆ ಕೊಣತಿನಾರು ವಾದ್ರಾ ಸ್ವಾಮಿಲಿಂದು ಆರು ಕೃಷ್ಣ ಮಠದ ಕಡೆ ಪಂಡ್ಲಕರ ಮಠ ಪರಂಪರೆಯನ್ನು ಪೂರ ಸರಿ ಮಲ್ತೊಂದು ದುಂಬು ಕೃಷ್ಣ ಮಠದೊಳೆ ಮಠ ತಗೊಳ್ತೀನಿ ಅಪ್ಪನ ಆ ಕಾಲದ ಆಗರ ಬೋಡಾಲಕ್ಕೆ ಅಷ್ಟಮಠ ಕಟ್ಟಕೊಡ್ದು ಈ ನಾಗನಿದಾನಕ್ಕೆ ಏನಂದ್ರೆ ಕೃಷ್ಣನ ಸನ್ನಿಧಿದೊಳೆಡೆ ನಾಗನ ಆರಾಧನೆ ಮಾಡ್ತಾರೆ ಶುರು ಮಾಡ್ತಿದ್ದಾರೆ ಆ ಕಾಲಡೆಯನ್ನು ಪಡರಾಪುಂಡು ಅಪ್ಪ ನಾವು ವೈದಿಕ ಪರಂಪರೆಡೆ ನಾಗನ ಆರಾಧನೆ ಪಂಪಿನ ಒಂದು ಒಂಜಿ ನಂಗೆ ಅವೇ ಅಲ್ಪಡದ ಇಂಚರಿಗೆ ಏನಂದ ಈ ನಾಗನ ಪ್ರತಿಷ್ಠೆ ಮಲ್ತಿಬೇಕ ಆ ಕಾಲದ ಇಡೀ ಕೃಷ್ಣ ಮಠಕ್ಕೆ ಮುಚ್ಚರ ಬೋಡಾಪಿನಾದ ಬಂಗಾರ ಮಾತ ಒಂಜಿ ರಾಜೇರು ಕೊರಿಯರು ಒಂಜಿ ಶಾಸ್ತ್ರ ಉಂಟು ಆ ಬಂಗಾರ ನನ್ನ ಕಲಿಕಾಲದಿಂದ ಜನಗಳು ಹೊಸದು ಬೋಪಿರ್ ಪಣದ ಆ ಕಾಲದ ಕಷ್ಟವನ್ನ ಕಳೆಯರಾಪಣ ಪಣದು ಆರಲ್ಪ ಅಡಿಟಿದ್ದಿದ್ದು ಐತ ಮಿತಿ ನಾಗನ ಪ್ರತಿಷ್ಠೆ ಮಲ್ತದೆ
ನೆಕ್ ಪರಂಪರೆ ಅದು ನನ್ನ ನಡೆದೊಂದು ವರ್ಪಿನ ದಾದ ಈ ಕರ್ಮ ಒಂದು ಹೇಳು ಬಾಕಿ ಉತ್ಸವ ಮಾತು ಎಂಚ ಉಳಿತೆ ಭೂತಾರಾಧನೆ ಉಂಟು ಐಕಲೆ ಮಾತು ಬೋಡಾಲಕ್ಕೆ ವರ್ಷದ ಭೋಗನ ಮಲ್ತು ನಾಗಗಿಲ್ಲ ಮುಂಜಿ ನಾಗಮಂಡಲ ಆಡ್ಬಿಟ್ಟು ಉದ್ದೇಶಗಳು ಆ ಕಾಲಡ್ದಿಂಚ ಅಲ್ಪ ಸುರುಮಲ್ ತೊಂಬತ್ತೇರಂದು ಆ ಕಾಲಡಿ ಅಂಕಲ ಪರಂಪರೆದಗಳು ಈ ನಾಗನ ಆರಾಧನೆ ಮತ್ತು ನಾಗದರ್ಶನ ಮತ್ತು ಆ ಕಾಲಡಿ ಮತ್ತೊಂದಿತ್ತೇರಂದು ಅಪ್ಪನ ವಾದ್ರಾ ಸ್ವಾಮಿಗಳು ಪಂಡ ಆರು ಮಹಾಳ ಒಂದು ಶಕ್ತಿವಂತ ಒಂದು ಸಾನ್ನಿಧ್ಯ ಸ್ವಾಮಿಗಳ ನಿರ್ಧಾರ ಆ ಕಾಲಡ ಅಲ್ಪ ದೇವರ ಪ್ರಾರ್ಥನೆ ಮಲ್ತದ್ದು ನಿಗಲೆ ಪರಂಪರೆ ಮುರುಕೃಷ್ಣ ಮಠದ ಅಂಕಲ ಆಪಿನ ಆರಾಧನೆ ನಿಗಲೆ ಮಲ್ತೊಂಬರಡು ಬೊಕ್ಕ ನಿಗಲೆ ಪೋಯಿನಲ್ಪ ನಾಗನ ಅನುಗ್ರಹ ತಿಕ್ಕೊಂಡು ಪಂಡ ಆ ಕಾಲಡು ಜಪ ಮಲ್ತದ್ದು ಎಂಕಲಿಂಗ ಅನುಗ್ರಹ ರೂಪಡ ಆ ನಾಗನ ಪಣೆ ಕೊರತೆ ಇರೋದು ಪಂಪಿನ ಎಂಕಳು ಎಂಜಗೆಂಡ ಆರು ಪಂಡ್ಲಕ ದೇವರ ಒಟ್ಟಿಗೆ ನಿತ್ಯ ಆರಾಧನೆ ಮಲ್ತೊಂಬತ್ತದು ಈ ನಾಗ ದರ್ಶನ ಪೋನಾಗ ಒಡೆ ಪೋಪ ಆರ್ನ ಅನುಗ್ರಹಕ್ಕೋಸ್ಕರ ಅಲ್ಪ ಬನಟ್ಟು ಕೊಂಡತ್ತು ಆ ಬನಟ್ಟು ಪೂಜೆಗೆ ಐಕೆ ಮಲ್ತದ್ದು ಅವೇ ಪಣ್ಣನ ಎಂಕಳು ಜನಿವಾರಡು ಪಾಡೊಂದು ಪಕ್ಕ ನಾಗ ದರ್ಶನ ಮಲ್ಪಣ ಅಪ್ಪ ಕೊರಿ ಪ್ರಸಾದ ಆಡು ಅಥವಾ ಧಾನ್ಯ ಆಡು ಮಲ್ಪನಾಡು ಆ ದೇವರನ್ನ ಅನುಗ್ರಹ ಇಡ್ದಾರ ಜನಗಳಿಗೆ ಐತ ಒಂದು ವಿಶೇಷ ಒಂಜಿ ಫಲ ತಿಕ್ಕೊಂಡು ಒಂದು ಪಣಪಿನ ಒಂಜಿ ಅಂಕಳ ಪರಂಪರದ ಒಂಜಿ ಪ್ರತೀತಿಲ ಪಾತ್ರ ಅವು ದುಂಬುಡು ದಿಂಚಿಲ್ಲ ನಿಖಿಲ ಕುಟುಂಬ ಏತು ವರ್ಷ ಈ ವಾದ್ರಾ ಸ್ವಾಮಿಲು ಎಂಕಲ ಕೊರಿ ಪ್ರಕಾರ ಒಂದು 500 ವರ್ಷದ ಇತಿಹಾಸ ಅಂತ ಐದು ದುಂಬದ ಪರಂಪರೆ ಮತ್ತು ಆತ ವಿಶೇಷದಲ್ಲ ನಮ್ಮ ಐದು ಮಲ್ಪರೆ ಅಜ್ಜಿ ಎಂಕಲ ಅಜ್ಜಿಯರು ಪಿಜ್ಜಿಯರು ಮಾತ ಮಲ್ದಿನ ಮಾತ ಗೊತ್ತು ಆಗಲ ಮಾತ ಪುದಾರ ಗೊತ್ತಿತ್ತು ಆಗಲು ಮಾತ ಮಲ್ತೊಂದು ಬೈದೇರಿ ಎಂಕಲ ಅಜ್ಜಿಯರು ಅನಂತ ಸಾಮ್ಗೇರ್ ಬಂಡ ಈ ಸೌತ್ ಕೇಂದ್ರ ಮಾತಿರಲ್ಲ ಆರ್ನೊಂಜಿ ಗುರ್ತದಂತ ಗುಳಿತಿ ಅಪನ ಆರೊಂಜಿ ಸರ್ಪ ಲಕ್ಕನೆ ಇತ್ತಿರು ಆ ಕಾಲ ಸತ್ಯದ ಕಾಲ ಆತಿತ್ತು ಮೇರು ಪಂಡ್ಲಕ್ಕ ಕಾಲಡ್ ಈ ನಾಗಮಂಡಲ ಪುರ ಇತ್ತಿಂದೆ ಅವೇ ನಂಗೆ ಮಧ್ವಾಚಾರ ಕಾಲಡ ಅವು ನಾಗಮಂಡಲನ ಆರಾಧನೆ ಇತ್ತಿನ ಇದು ಮಾತ್ರ ಪರಂಪರೆಗಳು ಸಮ ಇತ್ತು ಜಿಂದಿ ನಿತ್ತಿನ ಪಂಡ ಒಂದು ಪ್ರತೀತಿ ಉಂಡೈಕೆ ವಾದ್ರಾ ಸ್ವಾಮಿಗಳು ಮಿತ್ತು ಮಲ್ತದ ಇಡ್ಬೇಕು ಐತ ಮಾತ ಪರಂಪರೆಗಳು ಬೇತೆ ಬೇತೆ ಬೇತ ಒಂದು ಬತ್ತ